ಹಾಯ್ ಗೈಸ್, ಗುಡ್ ಮಾರ್ನಿಂಗ್. ಇತ್ತ ಬಲ್ಪು ಪೇರ್ಕೊನೊಂದಿಲ್ಲ ಅಪ್ಪಗನೆ ಓಟು ಪಾಡ್ದೆ ವರ್ಕಂದು ಪೋಂದಿಲ್ಲ ಏನೇ ಓಟು ಏನ ಸೆಕೆಂಡ್ ಓಟು. ಫಸ್ಟ್ ಓಟು ಪೋಯ್ ಸರ್ತಿ ಪಾಡ್ದೆ, ಈ ಸರ್ತಿ ಸೆಕೆಂಡ್ ಓಟು. ನಾನು ಓಟು ಒಯ್ಕ ಪಾಡಿನಿಂದ ಏರ್ಲಿಕ್ಕೆ ನೋಡ್ಸಿ ಜನಕ್ಲೆಗ್ ಉಪಕಾರ ಮನ್ಪುನಕ್ಲೆಗ ಅದು ಪಡ್ ನಮ್ಮ ದೇಶನ ರಕ್ಷಣೆ ಮನ್ಪುನಕ್ಲೆಗ್ ಓಟು ಪಾಡ್ಗ ಎನ್ನ ವೀಡಿಯೋ ಬನ್ನಾಗ ಓಟು ಪಾಡ್ದ ಅದಿಕ್ಕೊಂಡು ಅವಾಗ ಲೆಕ್ಕ ಪುನ ಅಂದು ಇತ್ತೆ ಪೋಯನ್ನ ಅಪ್ಪದುಂ ಪೋಯರು. ನನ್ನ ಅಮ್ಮನ ಊಟ ಆತನ ಮೂರನಿ ಇಲ್ಲಲು ಅರೆ ತೋಜ್ಜ ಅಂಚ ಇಲ್ಲಡೆ ಬಾತದ ಮೂರನಿ ಪಾರ್ದು ಪೋತೇರು. ಜನನಿಗೆ ಒಂದು ಓಟು ಇಚ್ಚಿಜಿನ ಅಲ್ಲ ವೈದು ಅಲ್ಲೇ ಬರ್ತಾರೆ ದಕ್ಕೊಂಡು ಐತೆ ಪೋಯನ್ನ ಅಪ್ಪೆತ್ತ ಕಾಪೇರ ಅನ್ನ ಇನಿ ಒಂಜಿ ಮದಿಮೆ ಪಾಯರುಂಡು ಬೊಕ್ಕ ಜನನಿ ಎಂಕ್ ಒಂಜಿ ಮದಿಮೆ ಪಾಯರುಂಡು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ ಓಟ್ ಪಾಡ್ಬೇಕು ಅಷ್ಟೆ. ನಾನು ಓಟ್ ಪಾಡ್ದು ಬರ್ತೀನಿ. ಐತೆ ಮದಿಮೆ ಧನ್ಯ ಕೊಟ್ಟು ಮಾಡ್ತಿದ್ದಾರ ಮುಳ್ಳಲ್ಲ ಮೇಕಪ್ ಪ್ರಾಣಿ ಮೇಕಪ್ ಪ್ರಾಣಿ ಫಸ್ಟ್ ಡೇ ಸತ್ತೀನಿ ಓಟ್ ಫಸ್ಟಾ ಸೆಕೆಂಡ್ ಟೈಮಾ ನಿನ್ನಕ್ಕ ಪೋಯ್ ಸರ್ತಿ ಬಾರ್ದಲ್ಲ ಎನ್ನೆರಡು ಮಲ್ಲತ ಅಜ್ಜಿ ಆತ ಅಕ್ಕನ ಸೆಕೆಂಡ್ ಟೈಮ್ ಈ ಸರ್ತಿ ಅಕ್ಕ ಓಟೆ ಬಾರ್ದಿಜ ಪೋಯ್ ಸರ್ತಿ ಬಾರ್ದಲ್ಲ ಅಲ್ಲ ವೋಟರ್ ಐಡಿ ಆತಿಜಿಯ ವೋಟರ್ ಐಡಿ ಅರ್ಜಿನ ಪಾಡ್ರೆ ಎಂಡಲ್ ವೋಟರ್ ಐಡಿ ಇಚ್ಚಿ ಆಧಾರ್ ಕಾರ್ಡ್ ಬೋರ್ಡ್ ಬೊಕ್ಕ ಅವ್ಲು ಎಂಟ್ರಿ ಆದಿಪ್ಪುಂಡು ಚೀಟ್ ಕೊರ್ಪೇರು ಚೀಟ್ ಕೊರ್ಪೇರು ಮನ್ಪೇರಿ ಹಾಕ್ಲದ 15 ವರ್ಷ ನಾಗ ಪತ್ತೊಂಜಿ ಗಂಟೆ ಅಂಡಿ ಅರ್ಧ ಗಂಟೆ ಬಸ್ ಹೊಡ್ಕೊಂಡು ಮೋಳೆ ಜಿಂಡಲ್ಲ ಹೋಗ್ಚಾ ಸೆಕ್ಕೆಯ ಪಂಜೆನಾ ರಂಜೆ ಬೋ ಬಸ್ ಹುಡು ಬಸ್ಸು ಟಿಜ್ಜಿ ಸೀಟ್ ಉಂಡು ಅಲ್ಪ ಅಲ್ಪ ಕುದ್ಯನ ಕುದ್ದಿ ತಗೊಳ್ದಿನ ಹಂಗ ಬರ್ರೆಲ್ಲೇರು ಇನ್ನು ಪೂರ ಓಟ್ ಬಾರ್ದು ಮದ್ಮೆಗೆ ಹೋಗ್ತೀನಿ ಅಂಡ ಈ ಅಲ್ಪ ಒಂಜಿ ಮದ್ಮರಲ್ಲಿರದ ಆರೇಕಲ್ ಓಟ್ ಬಾರ್ದು ಬರ್ತೇರು ಐತಾ ಅದಿತ್ತೇರು ಅಲ್ಪ ರಾಯ್ಡೊಂಜಿ ಆರು ಮದ್ನೆದ ಕಾರಡೆ ಬರ್ತೀನಿ ಆಯ್ತು ಓಟ್ ಬಾರ್ದು ಪೋಯಿ ಓದಿರ್ತಾರೆ ಓಟು ಎನ್ನ ಮದ್ಮೇಲೆ ಓಟಿ ಕೊಡಲ್ಲ ಆಯ್ತಾ ಅದು ಬಾರ್ದು ಮದುವೆ ಬತ್ತಲ್ಲ ಓಟು ಹೊಡ್ರಿ ಅಕ್ಲೆ ಫಸ್ಟ್ ಬುಡಿ ಇರ್ಬೇಕ ಹಿರಿಯತ್ತಂತೆ ಬರ್ತಾರೆ ಯಾನ್ ಪೇರ್ಗೋಣ ಅಂತ 7 ಗಂಟೆ ನಮ್ಮ ಬೇಗ ಹೋಗ್ತಾರೆ ಯಾನ್ ಲೇಟ್ ಹೋಗ್ತೀನಿ ಇನ್ಮಂಟು ಫೈನಲ್ ಎತ್ತೆ ಮಲ್ಲ ಹಾಲ್ ತೋಜಿನ ಏ ಸೂಕುಂಡಿಯಾ ಇದು ಬಸ್ ಬರೋನು ಅಕ್ಲ ನಾನು ಕೊನ್ನಕೋಡಿ ಪಾಲ್ಗುನಿ ಏ ಸರ್ತಿ 4 ಲೋಟೆ ಬರ್ತಾನ ಯಾಕಡೆ 4 ಲೋಟೆ ಬರ್ತಿ ಜನ ಫೋಟೋ ತಿತ್ತಂದಿಲ್ಲ ಪೂರ ನೈಟ್ ಮಾಡಿ ಅವನು ಮೂರನೇರ ಶೂಟಿಂಗ್ ಯೂಟ್ಯೂಬ್ 54,000 ಕೊಡ್ತಾನೆ ಗ್ಯಾಲರಿ ರಿಸೆಪ್ಷನ್ ಅದು ಎಂಗೇಜ್ಮೆಂಟ್ ಒಂದು ಗೌನ್ಗೆ ಇಂಚೆ ನಿಂತಿದ್ದಾರೆ 54,000 ಜ್ಯೂಸ್ ಗ್ಯಾಲರಿ ಆಮೇಲೆ ಬೆಲ್ಲ ಫೋಟೋ ಸೆಂಡ್ ಮಾಡ್ತೀವಿ ನಾನು ಸೆಂಡ್ ಮಾಡ್ಪೂಜಾಗಿ ನಮ್ಮ ಒಂದು ವಿಡಿಯೋ ಉಂಡತ್ತದೆಯಾ ಆನಿದೆ ಇದನ್ನ ಆಂಕಲ ಮೊರಾಣಿ ಇಲ್ಲಕ್ಕೆ ಮಾಡ್ತೀನಿ ವಿಡಿಯೋ ನಾನೇ ಸಲ ನಿಂತಿದ್ದೇನೆ ಇತ್ತೆ ಬರ್ತೀನಾಗ್ಲೇ ಜ್ಯೂಸ್ ಇಜ್ಜಿ ನಾವೇ ಸಲ ನೀ ಗಿಫ್ಟ್ ಹೆಂಗ್ ಕೊಡ್ತು ಬೋಲಿ ನಾದು ಪಾತ್ರೆನಾ ಫೋಟೋ
ನಾನ್ ವೆಜ್ ಗಮ್ಮತ್ತು ಉಂಟು ತಿನ್ನಿ ನಾನು ಬಿರಿಯಾನಿಲ ಉಂಡು ಅವು ಒಂದು ಅಥವಾ ಗೀ ರೈಸಾ ಗೀ ರೈಸ್ ಇರೆಂದು ಬರ್ಚು ಸೇಮೆ ತಟ್ಟೆ ಫುಡ್ ವೇಸ್ಟ್ ಮಾಡ್ತಾರೆ ಬಲ್ಲಿ ಇನ್ನೇನು ಕರ್ಚಿದನು ನಿನಗೆ ಇನ್ನು ಒಂದು ಕರ್ಚಿದನ ಬೆಳ್ಳುಳ್ಳಿ ಕಬಾಬ್ ಅಂದು ಒನಸಾದ ಐಸ್ ಕ್ರೀಮ್ ತಿನ್ನೊಂದಿಲ್ಲ ಐಸ್ ಕ್ರೀಮ್ ಎಟ್ಟೆಂಡ ಫ್ರೂಟ್ ಸಲಾಡ್ ಇಚ್ಚಿ ನಮ್ಮ ಲೇಟ್ ಆಂಡ್ ನಮ್ಮ ದುಮ್ಮೆ ಒಂದು ಒನಸುಂತೋಡು ನೀನು ಪೆಟ್ಟಿಡು ಚಮಚ ಕಟ್ಟಿಡು ಎಲ್ಲ ತಿನ್ನಪ್ಪೆ ನನಂಜಿ ಬೋಡಾಂಡ ಕನಕ ಪಾನುಂಡು ನಮ್ಮ ಮದ್ಮೆದ ಪಿದಾನಿ ಸಮ ತಿಂದು 10 ಬೀಡ ತಿಂದೆ ರಡ್ಡ ಐಸ್ ಕ್ರೀಮ್ ಬಂದಿಗೆ ಅತ್ಯಾನ್ ಮತ್ತೆ ಬಸ್ಸೋ ಒಂದು ಗೊತ್ತಾಪ ಒಂದು ನಮ್ಮ ಬೀಡ ತಿಂದಾರ ನಾನೊಂಜೆ ಸುಳ್ಳು ಅಯ್ಯ ತಿಂದ ರಡ್ಡ ಈ ರಡ್ಡ ನಾನು ಮೂಜಿ ಅಲ್ಲ ನೀರು ಕೊಂದ ಮೂಜಿಂದರದ ಒಂಜೆ ಕೈಸ್ ಮದ್ಮೆ ಪೂರ ಮುಗಿಂಡು ಸಾಕ ಅದು ಪೋಂಡತ ಜನ చెప్పాల ఇంక పొరియరండు డీడే పత్తు ఫస్ట్ టైం 10 వీడియో తింటే ఫస్ట్ అవే తింತೀನಿ లాస్ట్కి ಅಂಚ ನಾನು ಪೋದು ಪಕ್ಕ ಹೊರಿಯೋಡು ಚೂರು ಕೊಡ್ತಾರೆ ಎಂಕರ ಸ್ಟೇಜ್ ಮಾಡಿ చెప్పాలి ಚೂರು చెప్పానా చెప్ప మళ్ళీ దీని వడేలా పారించేది కట్టారు నన్నల ఉండు ಕೆಲ ಒಂಜಿ ಫಂಕ್ಷನ್ ತೋಡು ಅಂಡ ಪೋಡು ಮಸ್ತ್ ಉಂಡು ಒಯ್ಕೊಂಡು 5 ತಾರೀಕು ದಕ್ಕ ಮೋಡಿ ಆತ ఒక దాలిజ్ಜಿ 5 ತಾರೀಕಿಗೆ ಬೂತತ ನೀನು ನೆಲ್ಲ ಐತಾರನಾ ಐತಾರ ಮಧ್ಯಾಹ್ನ ಡಿನ್ನರ್ಗೆ ಬದುಕು ಕತ್ತಲೆ ಬೂತ ಡಿನ್ನರ್ ದಡ್ಡು tu kadal beri ಲೆಕ್ಕ ಆರ್ದಿತಾರೆ ಪೂರೈಕೆ ಹೌದು ಆ ಪೋಪುನ ಲೆಕ್ಕ ಆಡಡಿಯಾ ಒಂದು ಪೋಪುನುಂಜಿ ಏನಿ ಬಯ್ಯ ಫೇರಿಜ್ಜ ನೀ ಕಣ ಹಟ್ಟುಂಡ ಫೇರಿಜ್ಜಿ ನಿಕ್ಲದ ಬಯ್ಯ ಬರ್ಪತ ಅನ್ನೊಟ್ಟಿ ಅಲ್ಲ ಬೀಜ ಗೋಂಕು ನಮ್ಮರ ಪದವು ಕೋಡಿ ಕುಕ್ಕೊಂಡತಿ ಭೂತದ ಪರ ಬರ್ತಾರೆ ಗೋಂಕು ತಾರಡ್ ನೀರಿಚ್ಚಿದ್ದೀನಿ ತಾರು ಗೊತ್ತಲ್ಲ ಅದ ನಮ್ಮ ಪಕ್ಕಡೆ ಅಲ್ಲ ಇಲ್ಲಕ್ಕಿಲ್ಲ ಪೋಯ್ ಒಂದು ಫ್ರಿಡ್ಜ್ ನಮ್ಮ ಲೆಕ್ಕ ಮಂಗಳ ಕ್ಲಿಯರ್ಲಿ ಅಡೆ ನಿಕ್ ಡ್ಯಾಮ್ಗೆ ಹೋಯ್ ಅಂತೀನಿ ಅದ ಏನಾದ್ರು ಬರಪ್ಪ ನಮ್ದು ಏನು ಅಲ್ಲಿ ಬರುವಲ್ಲ ಅಡ ಹುಟ್ಟಿಯ ದೂರತ್ತೆ ಕಾಲೇಜ್ ಅಲ್ಲಿಗೆ ಇದಕ್ಕೆ ಮನೆ ಕುಲ್ಲ